ಸೋರೆಕಾಯಿ ಬಂಡೆ ತುರೆ ತುರೆತ ಸೋರೆಕಾಯಿ ಫಸ್ಟ್ ಬಾಣಲೆದ್ದು ಇದು ಐಕ್ ತುರಿದಿನ ಒಂಜಿ ಸೋಪ್ ಆಲ್ಮೋಸ್ಟ್ 125 ಗ್ರಾಮ್ ಉಂಡು. ಸೊ ಬೇತೆ ಬೇತೆ ಟೈಪ್ಸ್ ಸೊ ದಾಲೇಜ್ ವಿಷಯ ಇನಿ ಕುಡ್ಲಡು ಪೂರ ಕಡೆ ಪಿಲ್ಲಿನಲ್ಲಿ ಒಂದೇ ಒಂಜಿ ಪ್ರೋಗ್ರಾಮ್ ಒಂದೇ ಉಂಡು. ಸೊ ನಂದೇ ತಾನೆ ನಮ್ಮ ಹಾಯ್ ಹೆಲೋ ನಮಸ್ಕಾರ ಮಾತೆರೆಗ್ಲ ಪೂರನೆ ಯೂಟ್ಯೂಬ್ದ ಫ್ಯಾಮಿಲಿ ದಕ್ಕಲಿಗೆ ಬೊಲ್ಪದ ಸೊಲ್ ಮೇಲೆ. ಸೊ ಯಾನ್ ಇನ್ನಿತ ದಿನನೂ ಸ್ಟಾರ್ಟ್ ಮಲ್ತಂದಿಲ್ಲೆ ಇನ್ನಿತ ವೀಡಿಯೋಡು ಏನು ಪೂರ ನಿಕಲಿಗೆ ತೂವರೆಗೆ ತಿಕ್ಕೊಂಡು ನಮ್ಮ ಒಡೆಗೆ ಪೂರ ತೂಪ ಬಂದು ಗೊತ್ತಾವಡಲ್ಲ ವೀಡಿಯೋನ ಸ್ಕಿಪ್ ಮಲ್ಪಂದೆ ನಿಖಿಲ್ ಕಡೆ ಮುಟ್ಟ ತೂವಡ್ ಬಂದಕ್ಕೆ ಏನೊಂದು ಇನ್ನಿತ ದಿನ ನಾನು ಸ್ಟಾರ್ಟ್ ಮಲ್ಪುವೆ. ಕಾಣಲಕ್ಕದು ಫ್ರೆಶ್ ಆದ ಬೆಚ್ಚನೆ ಇರ್ಪುರ ಪರ್ದೆ ನನ್ನ ಹಸ್ಬೆಂಡ್ ಅವ್ರನ್ನ ಕ್ಲಾಸಿಗೆ ಪೋಪಿನ ಅಂಚಿತ್ನ ಟೈಮ್ ಇನ್ನು ಸ್ಯಾಟರ್ಡೇ. ಸೊ ಅವರಿಗೆ ಒಂಜಿ ಕಾಣದ ಬೇಗ ಸೆಕ್ಷನ್ ಉಪ್ಪು. ಸೊ 7 o'clock ಪೋಂದುಲ್ಲೆರಾರು. ಸೊ ಅಂಚನೆ ಇನ್ನು ಎಂಕಿಲು ಒಂಜಿ ಪಾಯಸದ ರೆಸಿಪಿನ ಶೇರ್ ಮಲ್ತಂದಿಲ್ಲ. ಒಂಜಿ ಸೂಪರ್ ಆಯ್ನ ಈಸಿ ಆಯ್ನ ಅಂಚಿತ್ನ ರೆಸಿಪಿ ಮಾತೆಲ್ಲ ತೂಲೆ ಅಂಚೆನ್ನಿಕ್ಕಿಲ್ಲ ಇಲ್ಲ ಟ್ರೈ ಮಲ್ಪಲೆ. ಸೋರೆಕಾಯಿ ಬಂಡೆ ತುರೆ ತುರೆತ ಸೋರೆಕಾಯಿ ಫಸ್ಟ್ ಬಾಣಲೆದ್ದು ಇದು ಐಕ್ ತುರಿದಿನ ಅವನ ಆಯ್ತು ಒಟ್ಟಿಗೆ ಕ್ಯಾರೆಟ್ಲ ಮಲ್ತಂದಿಲ್ಲ ಆಯ್ತು ಒಟ್ಟಿಗೆ ಕ್ಯಾರೆಟ್ ಪಾಡಿಲ್ಲ ಪಾಯಸ ಮಲ್ತ ಒಟ್ಟಿಗೆ ಪೂರ ಅಡ್ಡಾಕೊಂಡು ಬಾರಿ ಶೋಕ ನೆಕ್ ಆ್ಯಕ್ಚುಲಿ ಸಪೂರ ರವೆ ತಿಕ್ಕೊಂಡು ಅವನ ಪಾಡ್ದೆಲ್ಲ ಮಲ್ಸ್ತಾರೆ. ಯಾನು ಮೂರು ಬೆಳ್ತಿಗೆ ಅಕ್ಕಿನ ನೆನೆ ಪಾಡ್ದು ಅವನು ಆಯ್ತಾ ಗ್ರೈಂಡ್ ಮಾಡ್ತದೆ ನೈಸ್ ಗ್ರೈಂಡ್ ಮಾಡ್ತದೆ. ಹಿಟ್ಟನ್ನು ಒಂದು ಮಾಡ್ತದೆ ಇದು ಶೋಕ್ ಮಾಡ್ತದೆ ಬೈಯೋಡು ಕೈ ಬಿಡ್ರದಲ್ಲಿ ಮಾತ್ರ ನೆಕ್ ಬಂದಾಗ ನೀರು ಸುಮಾರು ಬಿಡ್ದಿದ್ದೇನೆ ಆಲ್ಮೋಸ್ಟ್ ಫುಲ್ ಡ್ರೈ ಆ್ಯಂಡ್ ಡ್ರೈ ಆಗ ನಾನಲ್ಲ ಒಂದು ಡ್ರೈ ಆಗೋದು ಒಂದಿತ್ತು ಆಲ್ಮೋಸ್ಟ್ ನೀರು ಪೂರ ಉಂಡು ನೆಕ್ ಅರಿತ ಕಡೆದಿದ್ದೀನ ಪೇಸ್ಟ್ ಮಾಡ್ತದೆ ಅಂತೆ ನೀರು ದೋಸೆದೆಲ್ಲ ಆಟ ಗ್ರೈಂಡ್ ಮಾಡ್ತೀನಿ ಹೊಲಿತೆ ಮಾತ್ರ ಅಡಿ ಕಾಯಿ ಅಂದಿಲ್ಲ ತೂಣ ಅಡಿ ಕಾಯಿ ಉಂಟು ಗಟ್ಟಿ ಅಂದಿಲ್ಲಕ್ಕಲ್ಲ ತೂಡ ಅರಿತ ಪೊಡಿ ಅಂತ ಗಟ್ಟಿ ಇತ್ತನೆ ಕೊಂಚಿ ಬೆಲ್ಲ ಪಾಕ ಬೆಲ್ಲ ಒಂಚೂರು ಮಗಪುಲ ನಾನೊಂಚೂರು ಬೆಲ್ಲ ಬೆಲ್ಲ ಎತ್ತು ಬೋಡು ತೀಪೆ ನಾನು ಎಡ್ಡೆ ಬೆಲ್ಲನೆ ಪಾಡು ಐದು ದಾಲ ಕಜಾಪುರ ದಾಲ ಹೆಚ್ಚಿ ಸೋಸೊಡಂದಿಚ್ಚಿ ಡೈರೆಕ್ಟ್ ಪಾಡು ಬೆಲ್ಲ ನಾನು ಬಕ್ಕ ತೆಂಗಿನಕಾಯಿ ಮಕ್ಕಳಕ್ಕ ಇಕ್ಕಂತ ಉಪ್ಪುಲ ಪಾಡು ಅಂತ ಉಪ್ಪು ಪಾಡೋಣ ಅಂದೆ ಉಪ್ಪು ಬೆಲ್ಲ ಪಾಡಿಗೋ ಕಡೆಗೆ ಒಂಚೂರು ನೀರು ಬಿಡ್ಕೊಂಡು ನೀರು ಆಗುತ್ತಾ ಒಂಚೂರೇ ಉಪ್ಪು ಪಾಡ್ಕ ಜಾಸ್ತಿ ಬಿಡ್ತಿ ಯಾವ ಚೂರೇ ರುಚಿಕ್ ಲೋಟದ ಪೇರ್ಲ ಪಾಡೊಂದಿಲ್ಲ ಇಡೋಕಂತೆ ತಾರ ಕಡೆದ ಪೇರ್ದದ್ದು ಪಾಡಲಲ್ಲ ಡಾಕ್ನಿ ಕಡೆದ ಅಂಚೆ ಪಾಡೊಂದಿಲ್ಲ ಒಂದಿತ್ತೆ ಪೇರ್ ಪಾಡ್ನಿ ಬೆಲ್ಲ ಪೂರ ಪಾಡ್ದು ಒಂಚೂರು ಹದ ಆತನೆ ಕಡೆ ತುಳಿಯರ ಇತ್ತ ನನ್ನ ಏಲಕ್ಕಿ ಪಾಡೋದು ಉಪ್ಪು ಆತಲ್ಲ ಪಾಡ್ದು ಏಲಕ್ಕಿನ ಪೊಡಿ ಮಲ್ತದ್ದು ಪಾಡನೆ ಅಂಟ
ಅವೇ ವೆಂಜಿ ಕ್ಯಾಶು ಅವು ಪಾಡಿ ಡ್ರೈ ಫ್ರೂಟ್ಸ್ನ ತುಪ್ಪದ ಒಗ್ಗರಣೆ ಕೊಡೋಣ ತುಪ್ಪದ ಫ್ರೈ ಮಾಡಿ ತಾರೈದ ಪೇರು ಬೇರೆ ಪಾಡಿ ಹೆಂಗೆ ದಪ್ಪ ಪೇರು ತಾರೈದ ದಪ್ಪ ಪೇರು ಪಾಡೋಡು ದಪ್ಪ ಪೇರ್ಲ ಪಾಡೋಡು ಏಲಕ್ಕಿ ಪುಡಿ ಅಂತಿದ್ದು ಪಾಯಸ ಪಾಡ ನೋಡಿ ಪರಿಮಳ ಪಾಯಸಕ್ಕೆ ಅಂಚೆ ಏಲಕ್ಕಿ ಪೂರ ಇಜ್ಜಂಟೆ ಪಾಯಸ ಪರಿಮಳ ಆಂಡಲ್ ಪಾಯಸ ರೆಡಿ ಆಂಡ್ ನಾನು ಅಂಚಿ ಅವೇ ತುಪ್ಪ ಪಾಡ್ದು ಒಂಜಿ ಡ್ರೈ ಫ್ರೂಟ್ಸ್ ಫ್ರೈ ಮಾಡ್ತದ್ದು ಪಾಂಡ ಆಂಡ್ ರೆಡಿ ಪಾಯಸ ತುಪ್ಪ ಒಂದು ಕಾಯಿ ಕೂಡಲೇ ಕ್ಯಾಶ್ ಜಾಸ್ತಿಲ್ಲ ಪಾಡಿಲ್ಲ ద్రాక్షల అంటే క్యాషల అంటే ಪಾಯಸ ರೆಡಿ ಪಾಯಸ ಸೂಪರ್ ಆತನು ಟೇಸ್ಟ್ ಲೆಡ್ ಉಂಟು ಅದೇ ತುರೆಂದೇ ಗೊತ್ತಾಗ್ತದೆ ಭಾರಿ ಒಂದು ಟೇಸ್ಟಿ ಆದ ಇದು ಅಂಚನೆ ಮಧ್ಯಾಹ್ನದ ಫುಡ್ಡಿಗೂ ಸ್ವೀಟ್ ಪೊಟಾಟೋದ ಪೋಡಿ ಮಲ್ತಿತ್ತು ಅಂಚನೆ ಕ್ಯಾಪ್ಸಿಕಮ್ದೆಲ್ಲ ಪೋಡಿ ಇತ್ತಂಡು ಒಟ್ಟಿಗೂ ಒಂಜಿ ಎಗ್ದ ಆಫ್ ಬಾಯ್ಲ್ ಐಡ್ ಬೊಕ್ಕ ಟೊಮೆಟೊ ಚಟ್ನಿ ಮಲ್ತಿತ್ತಂಡು ಒಟ್ಟಿಗೂ ಒಂದು ಪುಂಡಿ ಮಲ್ತಿತ್ತೇರು ಬಾಯ್ಲ್ಡ್ ರೈಸ್ದ ಸೊ ಬಾಯ್ಲ್ಡ್ ರೈಸ್ದ ಪುಂಡಿಗೆ ಟೊಮೆಟೊ ಚಟ್ನಿ ಕಾಂಬಿನೇಷನ್ ಅದು ಮಧ್ಯಾಹ್ನದ ಫುಡ್ಡನ್ನು ಮಲ್ತ ಅಂಚನೆ ಪಾಯಸ ಎಲ್ಲ ಇತ್ತಂಡು ಸೊ ಈತು ಫುಡ್ ಪೂರ ಮಧ್ಯಾಹ್ನ ಎಂಕಲ್ ತಿನ್ನಿ ಪಾರ್ಸೆಲ್ ಅನ್ಬಾಕ್ಸಿಂಗ್ ಒಂದು ಮೈಸೂರು ದಸರಾದ ಲೈವ್ ಒಂದು ಸೋಪ ಅಂದದೆ ಒಂಚೂರು ಬೇತನೆ ಸೋಪು ಕಾಲ್ ಬರೋದು ಮೊಬೈಲ್ ನೈಟ್ ಗೇಮ್ ಆಗೋದು ಕ್ಯಾಂಡಿ ಕ್ರಶ್ ದುಮ್ಯಾನ್ಲ ಮಸ್ತ್ ಗೊಬ್ಬರಿತ್ತು ನನ್ನ ಏತ ಲೆವೆಲ್ ಆದಿತ್ತು ಕ್ಯಾಂಡಿ ಕ್ರಶ್ ಸೀಸರ್ ಈ ಶೋಗಳು ಎಸ್ ಒಂದು ಏತ ಸೋಪು ಒಂದಂತೆ ತೂದು ಆರ್ಗ್ಯಾನಿಕ್ ಟೈಪ್ ಒಂಜಿ ಎಸೆನ್ಷಿಯಲ್ ಆಯಿಲ್ ಹಿಡ್ದೆ ನಾಲ್ಕು ದಿನ ಸೊ ಪ್ಲಸ್ ಎಡ್ ಹೈ ಲೆವೆಲ್ TFM ಉಪ್ಪುನ 10 ಸೋಪುಗೂ ಅರೌಂಡ್ 460 ಎಸ್ 460 ಅಂದ್ ಒಂಜಿ ಸೋಪ್ ಆಲ್ಮೋಸ್ಟ್ 125 ಗ್ರಾಮ್ ಉಂಡು ಸೊ ಬೇತೆ ಬೇತೆ ಟೈಪ್ಸ್ ಅಂದ್ರೆ ಬೇತೆ ಬೇತೆ ಎಸೆನ್ಷಿಯಲ್ ಆಯಿಲ್ಸ್ TFM ಮೋರ್ ದೆನ್ 75 ಉಂಟು ಪರಿಮಳ ಒರಿಜಿನಲ್ ಆಯ್ತು ಫ್ಲೇವರ್ ಸೊ ಅವು ಎಂಚ ಮಲ್ಪುನ ಪ್ರೋಸೆಸ್ಲ ಉಂಡು ಸೊ ಇವನ್ ಫಾರ್ ಎಕ್ಸಾಂಪಲ್ ರೋಸ್ ವಾಟರ್ ಸೋಪ್ ಅಂತ ಬಂಡ ಅಕ್ಲ ಅವರು ಎಂಚ ಮಲ್ಪುನು ಸೊ ಓ ರೋಸ್ ವಾಟರ್ ಯೂಸ್ ಮಲ್ಪೇರು ಎಂಚ ಮಲ್ಪು ಡೀಟೇಲ್ಸ್ ನೆಟ್ಟ ಪಾಡ್ದು ಸೊ ಎಡ್ಡೆ ಉಂಡು ಸೋಪ್ ಲೆಡ್ ಉಂಡು ಬರ್ತೀನಿ ಇದು ಎಲ್ಲ ಬೋರ್ಡ್ ಅಂಡ ಒಲ್ಪೊಂದಿದ್ದೆ ತಂದಿರಿ ನಾನು ಫ್ಲಿಪ್ಕಾರ್ಟ್ ಆಫರ್ ತಂದು ಇದನ್ನು ಜಾಸ್ತಿ ಉಂಡು ನೆಕ್ 600 ಪ್ಲಸ್ ಉಂಡು ಬಟ್ ಮುರ ನಾವು ಅಮೆಝಾನ್ ದ ಮಿತ್ ಡೀಲ್ ಇತ್ತು ನತೆ ಕಮ್ಮಿ ಇಜ್ಜಂಡ್ ಇಂಚ ಸಿಂಗಲ್ ತಂದ ನೆಟ್ MRP ಉಂಡು MRP ಜಾಸ್ತಿ ಉಂಡು ಬಿಡ್ತಾ ಅರೌಂಡ್ 1000 ಚಿಲ್ಲರ್ ಉಂಡು ಆಲ್ಮೋಸ್ಟ್ 460 460 ಸೊ
ಸೊ ದಾಲೇಜ್ ವಿಷಯ ಇನಿ ಕುಡ್ಲಡು ಪೂರ ಕಡೆ ಇಟ್ಲ ಪಿಲ್ಲಿನಲ್ಲಿಕ್ಕೆ ಅವು ಒಂದೇ ಒಂಜಿ ಪ್ರೋಗ್ರಾಮ್ ಆ ಒಂದೇ ಉಂಡು ಸೊ ಮಿಥುನ್ ರೈ ಯಾರು ಒಂಜಿ ಪಿಲ್ಲಿನಲ್ಲಿಕ್ಕೆ ಬಂದು ಒಂಜಿ ಸ್ಟಾರ್ಟ್ ಮಾಡ್ದೇರು ಅವನ ಅಮ್ಮ ಸ್ಟೇಡಿಯಂ ಉಂಡು ಸೊ ಅಲ್ಪ ಅವಳು ಒಂಜಿ ಅಂಡ್ ತೂದು ಬರ್ಕ ಬಕ್ಕ ಕೂಡ ಒಂಜಿ ಡ್ರೈ ಆಂಡ ಅತ್ ಮೇರ್ನ ಬೇವೆ ಕುಡ್ಲ ಆರ್ನಲ್ ಉಂಡ ದಪಡ ತಿಕ್ಕಡೆ ಮೀನಿ ಒಲನ ಸಂಜೆ ದತ್ ಮೀನಿ ತೂವರ ತಿಕ್ಕಂಡು ಅತ್ ಮೂಲ ಕೆಲವು ಸೆಲೆಬ್ರಿಟೀಸ್ ಉಲ್ಲೇರು 3 ಗಂಟೆ ಹಿಡಿದು ಬೊಕ್ಕ ಜಸ್ಟ್ ಇಂಚ ತೂಕ ಪಂದ ಮೂಲು ರಿಷಬ್ ಸರ್ ಉಲ್ಲೇರು ಐದು ಬೊಕ್ಕ ಹೇರ್ ಪೂರ ಇರ್ತೀರು ಸುನಿಲ್ ಶೆಟ್ರ್ ನಮ್ಮ ಮಗ್ಗಿ ಇರ್ತೀರು ಬೊಕ್ಕ ನಮ್ಮ ಏರು ಒಂಜಿ ಕ್ರಿಕೆಟರ್ ಉಲ್ಲೇರು ಐದು ಬೊಕ್ಕ ಸುಮಾರು ಜನ ಉಲ್ಲೇರು ಒಂಜಿ 5 ಜನ ತೂಯ ಗೊತ್ತಿಜ್ಜಿ ತೂಕ ದಾದ ಅಂದ ವಿಷಯ ಐಟ್ ಹಿಡ್ದು ಬೊಕ್ಕ ಇಂಚನೆ ಮೂಲ ಹಿಡ್ದು ಕುಲ್ದು ಬೋರ ಅಂಡ ಅಂಚ ಪೋದ್ ಬರ್ಕಂಡು ಒಯ್ಕ್ಲ ಈ ಪಿರಿ ಪಿರಿ ಬರ್ಸೊಂಡತ್ತ ಅವು ಕೆಟ್ಟ ಉಂಡು ಅಂದಿತ್ತು ಮಸ್ತ್ ಚೊರೆ ಚೊರೆ ಕಟ್ಟದು ಬರೋಂದುಂಡು ನಮ್ಮ ಮಿತ್ತು ಗರ್ವ ಇತ್ತಿ ಲೆಕ್ಕ ಬರೋಂದುಂಡು ಆ ದೃಶ್ಯ ಅಂದು ಗೊತ್ತಿಜ್ಜಿ ಸೊ ಪಿದಾಡ್ದ ಓಯ್ ತೂಕ ದಾದ ಹಾಕೊಂಡು ಏನ ಕತೆ ಪಿಲಿನಲ್ಲಿಕ್ಕೆ ಶೋಕು ತೋಜಂದಿತ್ತಂಡ ಎದುರು ಲೈವ್ ಪಾಡ್ಬಿಟ್ಟು ತುಪ್ಪಲ್ ಪುರ ಗೆತ್ತಿತ್ತ ಅವು ಬರ್ಸ ಪಿರಿ ಪಿರಿ ಬರ್ತದ ಮತ್ತೆ ಚಂಡಿ ಆದ ನೈಗು ಮೂಲು ಹೊಲಾಂಡಲ್ ಒಂಚೂರು ಆಪು ತಿರ್ತೆ ಪಾಡ್ದಿ ಓಡು ಆ ವ್ಯಾಜ್ ಹಿಡ್ದು ಓಡು ತಿರ್ತೆ ಅಂಚ ಬೊಕ ಈ ಬರ್ಸೋಡೆ ಎಂಚ ಪೋಪಿ ನನ್ಗೆ ಗೊತ್ತಿಜ್ಜಿ ಪೋಡಿತ್ತೆ ರೈನ್ ಕೋಟ್ ಪೂರ ಚೂರು ಪೋನಾಗ ಇರಿಟೇಷನ್ ಆಪಿ ಪಾಡ್ರೆ ಕಂದು ಜೊತೆ ಕೋಪಿ ಲೆಕ್ಕ ಎನ್ನುಜ್ಜಿ ಪಂಡ ಆತ ರಶ್ ಉಂಡು ಒಕ್ಕ ಕೆಸರು ಪೂರ ಮಸ್ತ್ ಉಂಡು ಎಂಕಲಿಗೆ ಎನ್ನ ಮೂಲು VIP ಉಂದುಂಡು 5 ಅಂಚಿಡು ಕುಲ್ಲದು ತೂವೋಲಿಂದು ಶೋಕಿ ಹೋಜಂಗಲ್ಲ ಮುಲ್ತಿಲಿ ಪೂರ ಸಂದೇರು ತೋಜನ ಮೂರು ಶೋಕ್ ತೋಜನ್ಗೆ ಎಂಕಲ್ ಮೂಲೆ ಕುಲ್ಲೋರ ಗಳಿಜ್ಜಿ ಕಾಂಪೀಟ್ ಮಾಡ್ತು ಬರ್ತೀನಿ ಪಿಲಿಕಲ್ ಕಾಂಪೀಟ್ ಮಾಡ್ತು ಬರ್ತೀನಿ ಎಂಗಲ್ ಬರ್ನಾಗ ಲೇಟ್ ಆಣ ಎಂಗ ಉಡುಪಿತ ಒಂಜಿ ಟೀಮ್ ಇತ್ತು ನಾಡ ಅವೇಗ ಲೈವ್ ಉಡ್ತುಯ ಸುಷ್ಮಾನಗಲ್ಲ ಅಶೋಕ್ ರಾಜ್ ಕಾಡ್ಬಿಟ್ಟು ಅಕ್ಕ ನೆಟ್ ಇತ್ತು ನಾಡ ವಿಡಿಯೋ ಮಾಡ್ಬಾರ ಎಂಗಲ್ ಮೂಲಿತ್ತು ಜೆತ್ತಿ ಬತ್ತಿ ವಿಶಾನ್ ಮಾತಿತ್ತು ನೆಕ್ಸ್ಟ್ ಇತ್ತು ಬಿಲ್ಲಿಂಗ್ ಸ್ಟಾರ್ಟ್ ಆದ ಮೊಬೈಲ್ ನಟಿ ಸ್ಟೇಜ್ ಹೋರೆಗೆ ಅದು ರಶ್ ಉಂಟು ಒಬ್ಬ ಇರಿಟೇಟ್ ಆಗ್ತದೆ
ಪಾಡಿಡು ಬೈದ ಎಂಕಲೆ ತೂದು ಸಾಕಾಂಡು ನನ್ನ ಪಿದ್ದಾಡು ಇಲ್ಲ ಕ್ಯೂಟ್ ಕ್ಯೂಟ್ ಇಲ್ಲ ಬಿಲ್ಲಿಗೆ ಇಷ್ಟದೊಂದು ಪಾಪ ಪಿಲ್ಲಿಕ್ ಒಂದು ಮುಡಿಗರ್ಪ ಈಗ ಏನನ ಬೇಜಾರ ಹಾಕಲು ನಡೆಪನ ಪೇಂಟ್ ಬಾರ್ದು ಒಂಚು ಪಿಲ್ಲಿಗೆ ಎಂಚೊಂಡದಿಲ್ಲ ಕಿನ್ನದೊಂದು ಮಲ್ಪದಿಲ್ಲ ಈಗ ಕ್ಯೂಟ್ ಉಂಡು ಇದೇನು ಗೊತ್ತುಂಡ ಕಿನ್ನ ಜೋಕ್ಲೆನ್ ಬ್ರೆಡ್ ಪ್ಯಾಂಪರಿಂಗ್ ಮಲ್ಪೇರು ಜೋಕುಲಾಗ ಮಸ್ತ್ ಮೋಕೆ ಅನ್ಪೇರು ಅದು ಇಲ್ಲ ಖುಷಿ ಗೊತ್ತಂಡ ನಿಜವಾದ ಮೊಕಲ್ನ ಡ್ಯಾನ್ಸ್ ಮೊಕಲ್ನ ಎಂಟ್ರಿ ಕೋಆರ್ಡಿನೇಷನ್ ಪೂರ ಇತ್ತು ಅಲ್ಪ ನಲ್ಪುನಾಗ ಮುಡಿದಕ್ಕನಾಗ ಚೂರ್ದಾದ ನಾಡು ನಮ್ಮ ಪೋಪಿನ ಅಲ್ಪೊಂಜಿ ಕಡೆ ಜಸ್ಟ್ ಗೋರಾಂಡ್ ಏರ್ಲ ಬರ್ಪಿರೆ ಕತ್ತೋಜಿಜ್ಜಿ ಬರ್ಪೇರಿಗೆ ಏರ್ ಬರ್ಪೇರೆ ಆಪ ಬರ್ಪೇರೆ ಗೊತ್ತಿಜ್ಜಿ ಪಿಲಿನಲ್ಲಿ ಇಕ್ಕಿದ ಅಲ್ಪ ಅಯ್ಯಾಂಡು ಸಾಕಂಡು ಐಕೆಂಕ್ಲು ಇತ್ತೆ ಪಿರ ಡ್ರೈ ಫ್ರೂಟ್ಸ್ ದಡೆಗೆ ಯಾನ್ ಪಂಡದ ಮೊರನೆ ಒಂಜಿ ಹೋಲ್ಸೇಲ್ ಡೀಲ್ ಇಡ್ಮೂಲು ಡ್ರೈ ಫ್ರೂಟ್ಸ್ ಉಂಡು ಬಳ್ಳಲ್ ಬಾಲ್ದಡೆ ತೂದು ಅರ್ಥ ಅವಳು ಏರಾಂಡೆ ಗೆಸ್ಟ್ ನಗು ಬೈದೇರ ದಾದ ವಿಷಯ ಪಂಡ ಏತೋ ಗೆಸ್ಟ್ ನಕಲ ಪುದರ್ ಪಾಡ್ದೇರು ಓರಿಲ ಬರ್ಪುಲಕ ತೋಜಿ ಏತು ಕಾಪುನ್ ಕಾತ್ ಕಾತ್ ಸಾಕಂಡು ನಮ್ಮ VIP ಎಂಟ್ರಿ ಇತ್ತು ನಾಡ ಫುಲ್ಲಲ್ಲಿ ಬೊಕ್ಕ ಮಸ್ತ್ ಎಂಕ್ ಸೌಂಡ್ ತುಂಬ ಪೊರ್ತು ಆಪುಜಿ ಸೈಜ್ ಉಂಟು ಸೊ ಬಳ್ಳಲ್ ಬಾಗ್ದ ಅಲ್ಪ ಕಾಂಪಿಟೇಷನ್ ಆ ಒಂದುಂಟಿಗೆ ಫಸ್ಟ್ ಟೈಮ್ ಯಾನ್ ಈತ್ ಬಿಲಿತ ಒಂದು ತೂಪು ಮೇರಾ ಬಂಪುನಿ ಯಾನ್ ವಿಡಿಯೋ ಅಂಚೂರು ಒಂದು ತಿರೋಮೆ ಇತ್ತೆ ಜಸ್ಟ್ ಬಳ್ಳಲ್ ಬಾಗ್ದಲ್ಪ ತೂಪಿನಿ ಸಂಜಯ್ ದತ್ ಬೈದೇರ ಸ್ಟೇಜ್ ಉಳ್ಳೇರ ಅವ್ರು ಎಂಚ ಅಲ್ತ ಜನ ಎಂಚ ಉಳ್ಳೇರು ಏತುಳ್ಳೇರು ತೂಕ ಬಂದ ಅಡೆಕ್ ಹೋದ ಅಲ್ತ ಆಕ್ಚುಲಿ ಬಿರುವೇರ್ ಕುಡ್ಲದಾರ್ನ ಒಂದು ಬಿರುವೇರು ಕುಡ್ಲ ಉಳ್ಳೇರು ಆಕಲ ಬಿರುವೇರು ಕುಡ್ಲ ಬಂದು ಒಂಜಿ ಟೀಮ್ ಉಂಡಲ್ಲ ಸೊ ಉದಯ್ ಪೂಜಾ ಆಕಲ್ನ ಸೊ ಒಂದು ಮಿತ್ತನ್ ಡ್ರೈ ಯಾರನ್ನ ಅಲ್ಪ ಕೂಡ ಒಂಜಿ ಟೀಮ್ ಉಂಟು ಜಸ್ಟ್ ಪೋದು ತೂ ಒಂದು ಬರ್ಕ ಇಂಚ ಉಂಟು ಸಂಜಯ್ ದತ್ ಮಲ್ಲ ಪೋಸ್ಟರ್ ಪಾಡ್ದೇರು ಅಲ್ಲ ಮೂಲು ಅಶ್ವಿನ್ ಪೂಜಾರಿ ಹಿಂದೆ ಓಲ ಸ್ಟ್ರೀಟ್ ಉಂಟು ಎಂಕ್ಲೆನ್ನಿನಿ ಅವಳು ಮಿಥುನ್ ಡ್ರೈ ಯಾರನ್ನೇ ಜಾಸ್ತಿ ಮೂಲ ಕೋರೆಗೆ ಜಾಗ ಜಾ ನಮನೆ ಉಂಡು ಜನ ಬೈದೇರ ಗೆಸ್ಟ್ ಗೊತ್ತಿತ್ತು ಜಾಗ ಟಿವಿ ಪೂರ ಪಿದಾಯಿ ತೋಜ ಉಲೈ ಪೋಪಿ ಲೆಕ್ಕನ ಹೆಜ್ಜೆ ಮುಲ್ಪ ಉಲೈ ಪೋರೆಗೆ ಭಾರಿ ಕಷ್ಟ ಉಂಟು ಆ ನಮ್ಮನೆದ ಜನ ಮಸ್ತ್ ಜನ ಉಳ್ಳೇರು ಮೂರು ಅನ್ಎಕ್ಸ್ಪೆಕ್ಟೆಡ್ ಆಯ್ತು ಉಲೈ ಪೋರಿ ಜಾಗನೆ ಇಜ್ಜಿ ಆ ನಮ್ಮನೆ ಜನ ಸೇರಿ ಬರಂದಿಲ್ಲ ಅದು ಕೂಡ ಅಂದು ಒಂದು ಇತ್ತ ಮಾತ್ರೆಗಳ ರೇಟಿಂಗ್ ಬರಂದಿಲ್ಲ ಮೂಲೆ ಉಳ್ಳೇರು ವೈದ್ಯರು ಬರೋಡು ಬರೋಡ ಮೂಲ ಉಂಟು ಗೋಲಾಂಡ ದಿಗೌಟ್ ಸಂಜಯ್ ದತ್ ಇತ್ತ ಬರ್ರೆಗಾರ್ ಅರೇನ ಮಕ್ಕಳು ವೆಲ್ಕಮ್ ಮಲ್ಪರೆಗೆ ಅಂಚಲ ಜನ ಸೇರ್ದಿನ ಅಂದ್ರೆ ಹೆಂಗಿಲ್ ಜಸ್ಟ್ ಗೊತ್ತೂದ್ ಬರ್ತಾರೆ ಮೇರೆ ಗೊಂಜಿ ಗಾಡಿ ದಿವರೆಗೆ ಅವಳು ಎದುರು ತಿಕ್ಕೊಂಡು ಗಾಡಿ ದಿವರೆಗೆ ಜಾಗ ಜಾತಲ್ಲ ರಶ್ ಬಾರಿ ಬಂಗೋಡೊಂಜಿ ಗಾಡಿ ದೀಯರು ಮೇರಿಸೆ ನಮ್ಮ ಒಂಚೂರು ಎದುರು ಕೊಟ್ಟು
സത്യ പൻപാന് ഞാൻ ಈ ರಶ್ ಡ್ರಿಂಕ್ ಸಂಜಯದತ್ಲು ಬೊಡ್ಚಿ ಏರ್ಲ ಬೊಡ್ಚಂದಾಂಡಿ ಎಂಚಿನ ಅವಸ್ಥೆ ಮಾರ್ರೆ ಪಕ್ಕಡೆ ಪಕ್ಕಡೆ ಲಗ್ಗುನು ತೋಜಿಜರು ಅರೆ ನೋಡೇ ತೂಪುನು ಹೆಂಗ್ ಪಕ್ಕಡೆ ಬ್ಲಾಸ್ಟರ್ ಪಾಪ ಕೈ ಬಚ್ಚು ನಿಂಚ ಮಿತ್ತು ಪತ್ತು ಪತ್ತದ ಗಮ್ಮತ್ತಾಂಡ್ ತೂಕ ಓಪನ್ ಬೈದೋಡ ಓಪನ್ ಜೀಪುಡ್ ಬೈದೋಡ ಒಂದ್ ಮಜಾನೇ ಬೇತಾಯ್ತು ಮೇರ್ಪನ್ ಪಿನ್ ಓಪನ್ ಜಿಪ್ಪುಡ್ ಬೈದವ್ರೆ ಇಂದ ಮುಲ್ತ ಜನಕ್ಕೂ ಲಾಭ ತರ್ತುದು ಯಾನ್ ಏನೇನು ಗೊತ್ತುಂಡ ಆರು ಓಪನ್ ಜಿಪ್ಪುಡ್ ಬೈದು ನಾನು ಒಯ್ತು ತಿರ್ತು ಮಾಡಿದ್ವೇರು ಲಾಲ್ಬಾಗ್ ಮಹಾನಗರ ಪಾಲಿಕೆ ಪಾಲಿಕೆ ಉಂಡದ ಮಹಾನಗರ ಪಾಲಿಕೆ ಐದು ಆಪೋಸಿಟ್ ಒಂದು ಬಿಲ್ಡಿಂಗ್ ಉಂಟು ಸೈಬಿನ್ ಇಡೀ ಕುಡ್ಲದ ಫಸ್ಟ್ ಕಾಂಪ್ಲೆಕ್ಸ್ಗೆ ಸೊ ಮುಲ್ಪನೆ ಉಪ್ಪು ನಾವು ಡ್ರೈ ಫ್ರೂಟ್ ಪೋಯ್ ಸೊ ಸೈಬಿನ್ ಕಾಂಪ್ಲೆಕ್ಸ್ ಸುನಿಲ್ ಶೆಟ್ಟಿನ ಫಸ್ಟ್ ಮಾಲ್ ಸುನಿಲ್ ಶೆಟ್ಟಿನ ಫಸ್ಟ್ ಮಾಲ್ಗೆ ಸೊ ಇತ್ತೆ ಮಾತ್ರ ಬೇತಾಕಲ್ ಕೊಡ್ತಾರೆ ಬಟ್ ಫಸ್ಟ್ ಆರ್ ಮಲ್ಪದೇನ ಮಾಲ್ ಸುನಿಲ್ ಶೆಟ್ಟಿ ಸೊ ಮುಲ್ಪ ಒಂಜಿ ಕಡೆ ಇಟ್ಟು ಅದೇ ಡ್ರೈ ಫ್ರೂಟ್ಸ್ ದಾರು ಇಲ್ಲ ತೂಕ ಅನ್ನಾಡೆ ಪೋಯ್ ಗ್ರೌಂಡ್ ಫ್ಲೋರ್ ಉಂಟು ಮಿತ್ತು ಪುರ ಬೋರ್ಡಂದು ಇಚ್ಚು ఉందా 313 అందొంజి ఉంది షాప్ 313 full dry fruits imported items soaps
ಫುಲ್ ಡಬ್ಬಿ ಆಯ್ತದ ಪನ್ನೀರು ಏತಿಗೆ ನೇತು ಫುಲ್ ಡಬ್ಬಿ 5 kg ತಾನೆ ಏತಪ್ಪ ಅದು ಏತಿಗೆ ಪ್ರೈಸ್ ನಂದೇ ತನ್ನೇನಮ್ಮ ಅವು ಅವು 1350 rupees ಉಂಟು ಹೆಂಗೆ ಜ್ಯೂಸ್ ಏನು ಇದು ಕೇಕ್ಸ್ ಯೂಸ್ ಮಾಡ್ಬೋದು ಒಂದು ಕೇಕ್ ಎಂಚ 300 ಅವು ಹಾಫ್ ಕೆಜಿ 1 ಕೆಜಿ ಅರ್ಧ 5 kg ಡೇಟ್ಸ್ ಉಂಟು ಕೊನೆಲ್ಲ ಎನ್ಪಿನಾರು ಕಡಿಮೆ ಮಾಡಿ ಕೊರ್ಪಾನು ಬೇರೆ ಪಂಪಿನ ಅವು ಎಂಚಿನವು ಉಂದ ತೋಜಲೆ 5 kg ಉಂಟು ಕೆಜಿಗೆ 400 ರೂಪಾಯಿ ಡೇಟ್ಸ್ ಬಟ್ ಅವರಿಗೆ ತೆಕ್ಕೊರ್ಪೇರು ಮುಂಚೆ ನನಗೆ ಗೊತ್ತಿತ್ತು ಅಮ್ಮ ನೆರ್ಜೆರಡ ಉಂಟು ಇವರೆಲ್ಲ ಬಂಗಾರ ಆ್ಯಕ್ಚುಲಿ 5 kg ಒಂದು ಖರ್ಜುರಗ ಮಸ್ತ್ ಆಪುಂಡು ಆರು ಪಾಪ ನಮಕ್ 1300 ಕೊರಿಯರು ಕೆಜಿಗೆ ಏತ 200 ಮುಟ ಬೂರು ನಾನು 200 ಚಿಲ್ಲರೆ ಬೂರು ಸೊ ಎಡ್ ಡೀಲೆ 313 ಸೊ ನಿಕ್ಕಿಲ್ಲ ಬರೋಲಿ ವೀರ 5 kg ಖರ್ಜೂರ ತುಂಬ ಒಂದು ಬರೊಂದಿಲ್ಲ ರೀ ಡೇಟ್ಸ್ ಒಂದು ಪ್ರಿಫರ್ ಒಂಜಿದಾದ ಬಂಡ ಐಟ್ ಬೋರಾನ್ ಪಂಪುನ ಒಂಜಿ ಟ್ರೇಸ್ ಮಿನರಲ್ ಎಸ್ಪೆಷಲ್ ಅವು ಒಂದು ಜಾಸ್ತಿ ಹೆಂಗೆ ಗೊತ್ತು ಲಾಸ್ಟ್ ಟೈಮ್ ವೀಡಿಯೋ ಪಂತನ ಗೊತ್ತಿದ್ದಿ ದುಮ್ಮುದಾಗಲಿ ಪಂಪೇರು ಗೊತ್ತಿಲ್ಲ ದ್ರಾಕ್ಷ ಡೇಟ್ಸ್ ತಿಂಡ ಆಣುಲು ಬಂತೆ ತ್ರಾಣ ಜಾಸ್ತಿ ಆಣುಲು ಬಂದೈತೆ ಆ್ಯಕ್ಚುಲಿ ಪೊಣ್ಣುಲುಗಳೇ ಇದ್ದೆ ಪೊಣ್ಣುಲುಗಳು ಅಕ್ಕಲ ಹಾರ್ಮೋನ್ ಈಸ್ಟ್ರೋಜನ್ ಓಲಂಡ್ ಎಕ್ಸ್ಟ್ರೀಮ್ ಹೈ ಇತ್ತಿನ ಅಕ್ಕಲ ಬ್ಯಾಲೆನ್ಸ್ ಮಾಡ್ಕೊಡ್ಕೊಂಡು ಸೊ ಬಟ್ ಅಂಚ ಬಂದು ಒಂದು ತಿಂದು ಬಾಕಿದ ಫುಡ್ ಒಟ್ಟಾರೆ ತಿಂಡಾರ ಅವು ಆ್ಯಕ್ಚುಲಿ ಆಗ್ಬೇಕು ಸಿ ಓವರ್ ಆಲ್ ಆದ ಫುಡ್ ಬೋರಾನ್ ಪರ್ಟಿಕ್ಯುಲರ್ ಜಾಸ್ತಿ ಸೊ ಎಂಕ್ರೆ ಆಪೆಲ್ಲ ಕನ್ಪನಿಕಲ್ ತೂದುಪ್ಪಾರು 3 ಪೋಯಿನ ಪೊಕ್ಕಡ ಅರ್ಧ kgದ ಪ್ಯಾಕೆಟ್ಗೆ 200 ರೂಪಾಯಿ ಮುಟ್ಟ ಪೂರ ಆ್ಯಕ್ಚುಲಿ ಮಸ್ತ್ ಕಮ್ಮಿ ಆಂಡ್ ಪಂಪನಾಲೆ ಯಾಂಗ್ 5 kg ಆರ್ ಲಾಸ್ಟ್ ಫೈನಲ್ ಪ್ರೈಸ್ 1300 ಅವಳ ಜ್ಯೂಸ್ ದ ಮೆಟೀರಿಯಲ್ ಒಂದು ನಿಮಗೆ 1300 ಫಾರ್ 5 kg ಪತ್ತುಂಡ ಪಂಡ ಪರ್ kg ಕ್ಲೋಸ್ ಟು 1300 divided by 5 per kg close to 260 rupees ಉಂಟು ಓಲ್ಲ ನಿಖಿಲ್ ನಾಡ್ಲೆ ಆನ್ಲೈನ್ ಅವಳು ಒಂದು ಕ್ವಾಲಿಟಿ ದ ಈ ಮೊರಣಿ ಕಂದಿತ್ತರ ಅರ್ಧ kg 250 ಕೊರ್ದು ಸೇಮ್ ಕಂದಿತ್ತರ ಮುಲ್ಪಡ್ದೆ 250 ಕೊರ್ದು ಸೇಮ್ kg 260 ಕೊರಿಯರ್ ಅತ 10 ರೂಪಾಯಿ ಎಂಚಿನ ವ್ಯತ್ಯಾಸ ಅವು ಐಕೆ ಒಂಚೂರು ಜಾಸ್ತಿ ಪುರಗೆ ಅಂತ ಕಮ್ಮಿ ಮಾಡ್ತೇವೆ ಒಂದು ದಿವೋಲಿ ಫ್ರಿಡ್ಜ್ ಇಲ್ಲ ಅಂದ ಅಟ್ಲೀಸ್ಟ್ ಒಂದು 5 kg ಎಂಕ್ ಮಾತ ನಮಕ್ ಮಾತ ಅಟ್ಲೀಸ್ಟ್ ಕ್ಲೋಸ್ ಟು ಒಂದು 2 3 ತಿಂಗಳು ಆರಾಮ್ಸೆ ಬರ್ತದೆ 3-4 ತಿಂಗಳು ಯಾಂ ಪನ್ಪುಜಿ ದಯ ಪಂಡ ಈರು ಬರೋರ ಕ್ವಾಲಿಟಿ ತಿನ್ಪೇರು ಮೇರೆ ಎಂಚ ಪಂಡ ಮೇರೆ ಒಂದು ದಿನಕ್ಕೂ 10 ಪುರ ಬೋರ್ಡ್ ಹಾಕೊಂಡು ಎಂಕ್ಲದಾಗ ಒಂದು 2-3 ತಿನ್ಪ ಅಮ್ಮ ತಿನ್ಪೇರು ಒಂಜಿ ಡೈಲಿ ಒಂಜಿ
15 ಖಾಲಿ ಆಂಡಲ್ಲ ಆಲ್ಟರ್ನೇಟಿವ್ ಒಂದೇ ಪಾಡ್ಲು ಕೇಕ್ ಅಂದ್ ಎಂಕಲ್ನ ಬೇತೆ ಕೇಕ್ ಏನ ಮಲ್ಪುನ ಆಂಡಲ್ಲ ಆಲ್ಮೋಸ್ಟ್ 4 kg ಹೋಗ್ಬೋದು ಅಂದ್ 4 kg 200 ಗ್ರಾಮ್ ಮಹಾನಗರ ಪಾಲಿಕೆದ ಆಪೋಸಿಟ್ ಬಿಲ್ಡಿಂಗ್ ಆತೆ ಸಿಂಪಲ್ ಬರ್ರೆಗ್ ಲಾಲ್ ಬಾಗ್ ದಲ್ಪ ಒಂದು ಸರ್ಕಲ್ ಲಾಲ್ ಬಾಗ್ದ ಸೊ ಎಲ್ಲದ ಒಂದು ಅಲ್ಪ ಸ್ಟೇಜ್ ರೆಡಿ ಮಾಡಿದ್ದಾರೆ ಮಸ್ತ್ ಟ್ರಾಫಿಕ್ ಬಾಯ್ ವಿಡಿಯೋನು ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟ ತೂಯಿನ ಈಗ ಪೂರ ಕಲೆಗ್ಲ ಥ್ಯಾಂಕ್ ಯು ಅಂಚನೆ ಇನ್ನಿತ ವಿಡಿಯೋ ನಾನು ಇಡೀಗೆ ಮುಗಿತೊಂದುಲ್ಲೆ ಎಲ್ಲ ಹೊಸ ವಿಡಿಯೋ ತೊಟ್ಟುಗು ಬೊಕ್ಕ ತಿಕ್ಕುವೆ ಅದ್ದ ಮುಟ್ಟ ಪೂರ ಇರಗ್ಲ ರಾತ್ರಿದ ಸೊಲ್ ಮೇಲೆ ಟೇಕ್ ಕೇರ್ ಬಾಯ್ ಬಾಯ್